ಏತ್ ಶೋಕು ಕಲ್ಲರ್ ಬುಡೊಂದು ಬತ್ತುಂಡು ಚಲಾಯ್ ಕಲ್ಲರ್ ಬುಡೋಡು. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಅಂಚ ಎಂಚುಲ್ಲರ್ ಗೈಸ್? ಇನಿತ ಮನೆ ಮದ್ದು ಮನ್ಪುಗ ಅಂದ್. ಒಂದು ನಾಚಿಗೆದ ಮುಳ್ಳು ಇಲ್ಲ, ಇಂಚ ಉಂಡು ನಾಚಿಗೆ ಮುಳ್ಳು. ಆ ಮುಟ್ಟುಂಡಲ ಇಂಚ ಬಾಡ್ಲು. ನೆಕ್ ಒಂದು ಮಸ್ತ್ಕ್ ಪ್ರಯೋಜನ ಉಂಡು. ಒಂದು ಮರ್ದ್, ಕೆಲವು ಇದನ್ನ ಮರ್ದ್ ಆಪುಂಡು. ಯಾನ್ ಇನಿ ತೋಜಾವುನ ಏನ ಮರ್ದ್ ಪಂಡ, ಇತ್ತೆ ಡೇಟ್ ಆನಪಗ ಬ್ಲೀಡಿಂಗ್ ಉಂತರಣೆಗೆ ಏನೊಂದು ಇಪ್ಪುಜಿ. ಎಂಕ್ಲ ಅಂಚನೆ ಯಾವೊಂದಿತ್ತುಂಡು. ಪಂಡ ಸ್ಕ್ಯಾನಿಂಗ್ ಮಲ್ತೊಂದು ಪ್ರತಿಯೊಂದು ತಿಂಗಳು ತಿಂಗಳು ಸ್ಕ್ಯಾನಿಂಗ್ ಮಲ್ಪುನ ಟ್ಯಾಬ್ಲೆಟ್ ಅವೇ ಆವೊಂದಿತ್ತುಂಡು. ಬೊಕ್ಕೊಂಜಿ ಅಕ್ಕಡ ಕೇಂಡೆ, ಮರ್ದ್ ಪೋದು ಪೋದು ಎಂಕ್ಲ ಸಾಕಂಡು. ಪೋಯಿನ ಸರ್ತಿ ಸ್ಕ್ಯಾನಿಂಗ್ ಮಲ್ಪಲೆ ನಂತರ ಪೋಯಿನ ಪೋಯಿನ ಸ್ಕ್ಯಾನಿಂಗ್ ಮಲ್ಪರೆ ಅನ್ಪೆರೆ 3 ಸರ್ಪ 4 ಸರ್ಪ ಒಂದೇ ಆಪಿದ್ದು. ಎಂಕ್ಲೆಗ್ ತಿಂಗಳು ತಿಂಗಳು ಅಂಚನೆ ಆವೊಂದಿತ್ತುಂಡು. ಬೊಕ್ಕ ಯಾನ್ ಅಕ್ಕಡ ಕೇಂಡೆ, ಇಂಚ ಒಂಜಿ ಬ್ಲೀಡಿಂಗ್ ಉಂತರ ಏನಂಡ ಒಂಜಿ ಮರ್ದ್ ಇತ್ತುಂಡ ಪನ್ಲಿ. ಒಂದು ಒಂಜಿ ರಡ್ಡ್ ಮೂಜಿ ವಾರಲ ಅಂಚೆ ಬ್ಲೀಡಿಂಗ್ ಪೋಂದು ಇಪ್ಪುಂಡು, ಎಂಕ್ ಟ್ಯಾಬ್ಲೆಟ್ ಕೊನೊಲಿ, ಟೆಸ್ಟ್ ಮಲ್ತ್ ಮಲ್ತುದು ಸಾಕಾಂಡ್ ಎಂಕ್ಲ ಅಂದ್. ಐಕಾರ ಅಕ್ಕ ಪಂಡೇರು, ನಾಚಿಗೆದ ಮುಳ್ಳುಂಡತ, ಬೇರು ಸಮೇತ ಲಾಯ್ಕ್ ಕ್ಲೀನ್ ಮಲ್ತುದು ಕಷಾಯ ಮಲ್ಪುಲ ಜೀರ್ದರಿ ಪಾಡ್ದು, ಐಟ್ ಉಂತು ನಿಕ್ಕುನ ಬೆಸ್ಟ್ ಮರ್ದ್ ಪಂಡ ಉಂದೆ ಪಂಡೇರು. ತೂಲೆ, ಒರೆ ಆರನೇದು ಯಾನ್ ಕಲ್ತೊಂಡೆ, ಎಣ್ಣೆದ್ ನಿಕುಲ್ಲ ಕಲ್ಪುಲೆ. ದಾಯೆ ಪಂಡ ಪ್ರತಿಯೊರಿಗ್ಲ ಉಂದು ಬೋಡಾಪು ಮರ್ದ್. ಪಂಡ ಇತ್ತೆ ಹೆಚ್ಚಿನದು ಹೆಚ್ಚಿನಕ್ಲೆ ಇಪ್ಪುಂಡು ಬ್ಲೀಡಿಂಗ್ ಉಂತರಣೆಗೆ ಏನುಜ್ಜಿ, ಪೋಯಿ ಪೆಟ್ಟಿಗೆ ಆಸ್ಪತ್ರೆ ಟ್ಯಾಬ್ಲೆಟ್ ಕೊರ್ದು ಅವ್ವೇ ಅಭ್ಯಾಸ ಆಪುಂಡೆ. ಐಕ್ ಇಂಚನೆ ಮಲ್ತ್ ಪರ್ಲ, ದಾಲ ಆಪುಜಿ ಪಂಡೆ. ಉಂದು ಮಸ್ತ್ ತಂಪುಲ, ದಾಲ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ, ಮಲ್ತ್ ಪರ್ಲ ಪಂಡೆರ್. ನಾಚಿಗೆದ ಮುಳ್ಳು ತೋಟೊಡು ಒಂಚೆ ರೋಡ್ ಸೈಡ್ ಪೂರ ಕೊಡಿಡ್ ಇಪ್ಪುಂಡು. ನಾಚಿಗೆ ಮುಳ್ಳು ಪಂಡ ಇಂಚನೆ ಇರೆ ಪೂರ ಇಂಚ ಉಂಡು. ನೆಟ್ ಒಂಜಿ ಕಾಟುಲ ಇಪ್ಪುಂಡು. ಇಂಚ ಇಪ್ಪುಂಡು, ಕೈತಲ್ದ ಜಪ್ಪಲ್ ಇಂಚ ಇಪ್ಪುಂಡು. ನೆತ್ತ ಬೇರುಲ ಪಾಡೊಡು ಲೇ ಬೇರು. ಒಂದು ಕತ್ತಿ ಕೊಯ್ಯಿನಕ್ಲ ಆಪುಂಡು. ಕತ್ತಿ ಕೊಯ್ಯಿನ ಪಂಡ ತೋಟೊಡು ಪಜಿರಿ ಕೊಯ್ಯಿನ ಕತ್ತಿ ಕೊಯ್ಯಿಂಡ ರಪ್ಪನೆ ಗುದ್ದುದು ಕೈಕ್ ದೀದ್ ಒಂಜಿ ಬ್ಯಾಂಡೇಜ್ ದಕ ಪಾಡುವೆರ್. ಐಕ್ಲ ಒಂಜಿ ಆಪುಂಡು. ಕೈ ಕೊಯ್ಪುನ, ಕತ್ತಿ ಕೊಯ್ಪುನ, ಕೈ ಕೊಯ್ಪುನತ್ತು, ಸಾರಿ, ಕತ್ತಿ ತಾಗಿನೈಕ್. ಬಲೆ, ಉಂದೆನ್ ಎಂಚ ಕಸಾಯ ಮಲ್ಪುನ ತೂಕ. ಒಂಜಿ ಲಾಯ್ಕಿತ್ತೆ ಕ್ಲೀನ್ ಮಲ್ಪೊಡು. ನಲ್ಲೊಂತೆ ಬೋಡು, ಎಂಕ್ ಕೊನಾರ ಉಂಡು. ದಾಯೆ ಪಂಡ ನಿಕ್ಲೆ ತೋಜರೆಗೋಸ್ಕರ ಏನು ಪತ ಬತ್ತೀನಿ. ಇಲ್ಲ ಮುಟ್ಟುಡು ಇಂಚ ಬಾಡ್ಲು. ಬಲೆ ಪೊಯ್. ಕಿನ್ಯ ಚೊಂಬುಡು ಒಂಜಿ ಚೊಂಬು ನೀರು ಪಾಡೆ, ಅಂಚೆ ನಾಚಿಗೆ ಮುಲ್ಲು ಕ್ಲೀನ್ ಮಲ್ತದು ಬೇರು ಸಮೇತ ಪಾಡೋಡು ಆಪುಂಡು. ಅಂಚನೆ ಜೀರ್ದರಿ, ಜೀರಿಗೆ ಉಂಡತಿ ಅವು ಪಾಡೋಡು. ಓಮತ್ತು, ಜೀರ್ದರಿ. ನಮ್ಮ ಮರ್ದಿಗೆ ಮರ್ದು ಮಲ್ಪುನಂಡ ಸಕ್ಕರೆ ಪಾಡ್ದು ಏಪಲ ಪರಬಲ್ಲಿ. ಮರ್ದು ಗಂಡ ಚಪ್ಪೆನೆ ಪರೋಡು ಆಪುಂಡು ನಮ್ಮ. ಒಂದು ರಡ್ಡ್ ಸತಿ ಪರ್ನಗ ನಮಕ್ ಬ್ಲೀಡಿಂಗ್ ಕಮ್ಮಿ ಆಪುಂಡು ಪಂಡೇರು ಅಕ್ಕ. ನಿಕ್ಲೋರ ಅಂಚ ಬ್ಲೀಡಿಂಗ್ ಇತ್ತುಂಡ ಎರೆಗ್ಲ ಶೇರ್ ಮಲ್ಪುಲೆ ಒಂದು ವೀಡಿಯೋನು. ಅಕ್ಲೆಗ್ಲ ಫುಲ್ ಹೆಲ್ಪ್ಫುಲ್ ಆಪುಂಡು. ದಾಯೆ ಪಂಡ ಉಂದು ಪೂರ ಹಳ್ಳಿ ಮರ್ದು, ದಾಲ ಎಫೆಕ್ಟ್ ಪೂರ ದಾಲ ಇಜ್ಜಿ. ಅಂಚದು ಶೋಕುಂದು ಕೊದ್ದಿನು ಕೊದ್ದಿದಪಗ ಕಲ್ಲರ್ ಬುಡ್ಪುಂಡು. ಅಪಗ ಆಂಡೊಂದು ಕಷಾಯ ತುಲೆ ನಾಚಿಕೆದ. ನಿಕ್ಲೆಗ್ ಏತ್ ಬೋಡು ಆತೆ ತೊಂಡರ್ ನಾವು. ಯಾನ್ ಇತ್ತೆ ಪಂಡ ಮರಿಯಲಡು ಸೀಸನ್ ಅತ್ತೆ, ಇಂದು ನಾಚಿಗೆ ಮುಲ್ಲು ಓಲ್ಲ ಇಪ್ಪುಂಡು. ತೋಟೊಡು ಪೂತಿಗಿಡದೈಟೆ ಪೂರ ಇಪ್ಪುಂಡು. ಉಂದು ಮಸ್ತ್ ಮರ್ದ್ ಆಪುಂಡು ಉಂದು ನಾಚಿಗೆದ ಮುಲ್ಲು. ಬೊಕ್ಕ ನಾಚಿಗೆ ಮುಲ್ಲು ರಾಸಿ ಆಪುಂಡು. ಒಂಜಿ ಗಿಡ ಇತ್ತುಂಡ ಅವು ಐತ ಬಿತ್ತು ಕೊಡ್ಡಿದ್ದು ಇಡೀ ರಾಸಿ ಆಪುಂಡು. ಅಂಚ ಪಜಿರಿ ಕೆತ್ತು ಕೆತ್ತುದು ಕೆಲವೊಂದು ಸತಿ ಪೋದಪ್ಪುಂಡು. ಮರ್ದ್ ಅರ್ಜೆಂಟ್ ತಿಕ್ಕರ್ಲ ತಿಕ್ಕುಜಿ ನಾಚಿಗೆದ ಮುಲ್ಲು. ಅಂಚಾದ್ ಅವು ಶೋಕ್ ಕೊದ್ದಿನ ಇಪ್ಪಡ್ ಗೈಸ್. ಒಂಜಿ 10 ನಿಮಿಷ ಲಾಯ್ಕ್ ಕೊದ್ದಿದ್ದು ಕಲ್ಲರ್ ಬುಡ್ಪುಂಡು. ಶೋಕು ಕೊದಿ ಬರೊಂದುಂಡು. ಇಂಚ ಲಾಯ್ಕ್ ಕೊದಿ ಬತ್ತದಪ್ಪ ಕಲ್ಲರ್ ಬುಡ್ಪುಂಡು. ದೇವೆರೆಗಿಂದು ಕಾಕಡಲ ಸೇವಂತಿಗೆಲ್ಲ ಪತ್ತ ಒಯ್ದೆರ್. ಪಂಡಿತ ಆಟಿಡೊಂತೆ ಪೂ ಕಡಿಮೆ, ದೇವೆರೆ ದೀಯೆರೆ ಪೂರ ತಿಕ್ಕುನಿ. ಆಟಿಡ್ ಅಪ್ಪಿಲ್ಲ ಪೋಪುನಿಗೆ ಪೂ ಪೂರ ಪನ್ಪೆರಂಚ ಹಿರಿಯಕ್ಲು. ಗೊತ್ತುಜ್ಜಿ ನಿಕ್ಲೆ ಗೊತ್ತಿತ್ತಿನ ಕಮೆಂಟ್ ತೆರಿಪಲೆ. ಅಂಚ ಪೇಟೆಡ್ದು ಕೊನತ್ತೆರ್ ಹಸ್ಬೆಂಡ್ ಪೋದು ಕಾಕಡಲ ಸೇವಂತಿಗೆಲ. ಡೈಲಿ ಕಾಂಡೆ ದೇವೆರೆಗ್ ಪೂ ದೀಪೆರ್. ಅಂಚಾದ್ ಪೂ ಇಜ್ಜಿಂಡ ಸಮಾಧಾನ ಆಪುಜಿ. ಏತ್ ಶೋಕು ಕಲ್ಲರ್ ಬುಡೊಂದು ಬತ್ತುಂಡು. ಲಾಯ್ ಕಲ್ಲರ್ ಬುಡೋಡು. ಬಂದ್ ಮಲ್ತೊನುಗ ಯಾವು. ಉಂದು ಫುಲ್ ಅರಪ್ಪಾಡು. ಅರತಿ ಬೊಕ್ಕ ಅರ್ತದ ಪರೋಡು. ಇಂಚನೆ ಬ್ಲೀಡಿಂಗ್ ಉಂತುನೆಟಲ ಮಲ್ತ್ ಪರೊಂದೆ ಬೋಡು. ಉಂದು ತಂಪತ್ತ ಗೈಸ್. ಅಂಚದು ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ. ಸಬ್ಸ್ಕ್ರೈಬ್ ಮಲ್ಪಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಗೈಸ್. ಇಂಚನೆ ನಿಕ್ಲೆಗ್ ಹೆಲ್ಪ್ಫುಲ್ ಆಪುನ ವೀಡಿಯೋ ಪಾಡೊಂದಿಪ್ಪೆ. ಅಂಚನೆ ವೀಡಿಯೋ ತೂದು, ಕಂಪ್ಲೀಟ್ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ. ಉದ್ದ ದೋಸೆ ಮಲ್ಪಗಂದು ರೆಡಿ ಮಲ್ತೀತೆ. ಎನ್ನ ಮಗ ಇನಿ ರಜೆ ಟುಲ್ಲೆ ಐತರತ್ತ ಅಂಚ ದೋಸೆ ಮಲ್ಪೊಡು ಒಂದು ರಾಗ ಒಂದು ಉಂಡಾಯನ ಅಂಚ ಮೂಲು ತವ ದೀತೆ. ಇಂಚಿದ ಚಾಲ ಒಂದುಂಡು, ರೆಡಿ ಆವೊಂದುಂಡು. 4 ಗಂಟೆಗೆ ತವಾಡಂಡ ರಪ ರಪ್ಪ ಆಪುಂಡು. ಅಂಚ ಹೂವು ಆವಡು ಬಾಬಾ ಅಂದ್ಗೆಂಡ. ಅಂಚ ದೋಸೆ ಆವು ನಾಂಡು.